ಭಾರಿ ರೇಟ್ ಈ ಮೀನಿಗೆ. ಮತ್ತು ಎಲ್ಲಿ ತಿಕ್ಕಂಡು ಮಲ್ಲ ಮೀನು ತಿಕ್ಕಚ್ಚಿ ಇಲ್ಲದ ಪೀಸೆಲ್ಲ ತರೆಯೆಲ್ಲ ಕಚ್ಪನ್ಪುಗ ಎಡ್ಡೆ ಪೀಸನ್ನು ಕಾಯಿ ಪೆರೆ ದಿಕ್ಕ ಇಂಥ ಕಚ್ಪು ದಿಂಜ ಕೊದಿ ಪಾರವಲ್ಲಿ ಈತೆ ಕೊದಿಯೋಡು ಮಸಾಲೆ ಇಡ್ತು ನಮ್ಮನೆ ಮಂತನ ಅರಿಪು ಎಡ್ಡೆ ಟೇಸ್ಟ್ ಅಪ್ಪು. ಸೂಪರ್. ತೊಂಜಿ ರಡ್ಡು ಮೂಜಿ 4 ಜನ ನ್ಯಾಮ ಪೋಯ್ ತಿರುಗಲಿ ಎಡ್ಡು ತಿರುಗಲಿ ಗಟ್ಟಿ ಕೊಡು ಕೊಡು ಕೊಡು. ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಆ್ಯಂಡ್ ಸೇಮಿಯಾದಡ್ಡೆಲ್ಲ ಅಂಚನೆ ಊಟ ಕೂಡ್ದ ಕಜಿಪ್ ಮಲ್ತಿತ್ತೇರು. ಸೊ ಮೆಗ್ದಿ ಬತ್ತಿತ್ತಲ್ಲ ಬ್ಯಾಂಗ್ಳೂರದ್ದು. ಸೊ ಅಂಚದ ಸ್ಪೆಷಲ್ ಅದು ಸೇಮಿಯಾದಡ್ಡೆಲ್ಲ ಊರ್ದ ಕೂಡ್ದ ಕಜಿಪ್ ಮಂತದ್ದು ಕತ್ತರಿಗೆ ಇಂಕ್ಲ ಡಿನ್ನರ್ ಆಂಡ್ ಗುಡ್ ಮಾರ್ನಿಂಗ್ ರದ್ದು. ಆ್ಯಂಡ್ ಫ್ರೆಂಡ್ಸ್ ಲಾಸ್ಟ್ ನನ್ನ ಕಮ್ಯುನಿಟಿ ವ್ಲಾಗ್ ಪಾಡ್ದಿತ್ತೆ. ಸೊ ವಿಚ್ ವ್ಲಾಗ್ ವ್ಲಾಗ್ ನೆಕ್ಸ್ಟ್ ಮಲ್ಪಟ್ಟು ಬಂತು ಮತ್ತೆಲ್ಲ ಡೈಲಿ ವ್ಲಾಗ್ಸ್ ಪಾಡ್ದಿತ್ತಾರೆ. ಸೊ ಅಂಚದಿನ ಡೈಲಿ ವ್ಲಾಗ್ಸೇ ಅಪ್ಲೋಡ್ ಮಲ್ತೊಂದಿಲ್ಲ. ಆಯ್ನತ್ತು ಈ ವಿಡಿಯೋಗೆ ಲೈಕ್ ಕೊರಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಶೇರ್ ಮನ್ಪುಲೆ ಒಂದು ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ. ಇದು ನಮ್ಮ ಮಾರ್ನಿಂಗ್ ರೂಟೀನ್ ಸ್ಟಾರ್ಟ್ ಆತುಂಡು. ಸೊ ಬಲ್ಪು ಇತ್ತ ಬ್ರೇಕ್ಫಾಸ್ಟ್ ಮಲ್ತೊಂದಿಲ್ಲ. ಆಮೇಲೆ ಪ್ರಚಾರ ನಡೀತದೆ. ನಾಮಿನೇಷನ್ ಫೈನಲ್ ನಾನು ಯಾವಾಗ ಜನವರಿ ಕನ್ಫರ್ಮ್ ಆಗುತ್ತಲ್ಲ ಅವಾಗ ಕಂಪ್ಲೀಟ್ ಟರ್ನ್ ಆಗುತ್ತೆ. ನನ್ನ ಫೇವರ್ ಆಗುತ್ತೆ. ತೋರಿಸ್ತಾ ಇರ್ಬೇಕು ನಮ್ಮನ್ನ, ಅದು ಕೂಡ ಇಂಪಾರ್ಟೆಂಟ್. ಸೊ ಆ ಟೈಮ್ ಆ್ಯಂಡ್ ಲಾಸ್ಟ್ ವ್ಲಾಗ್ ಶೇರ್ ಮಲ್ತಿದ್ದೆ ಚಿಕ್ಕಿ ಸರ್ಪ್ರೈಸ್ ಕೊರ್ನಾರದ್ದೆ ಅದು. ಸೊ ಆ ಫೋಟೋನು ಸ್ವಲ್ಪ ಹ್ಯಾಂಗ್ ಮಾಡ್ತದೆ ಗೋಡೆಡ್ ಅಂಚನೆ ಲಾಸ್ಟ್ ವ್ಲಾಗ್ ತೂದಿದ್ದಾರನ್ನ ತೂಲೆ ಅಟ್ ಆ್ಯಕ್ಟಿವಿಟೀಸ್ ಜೋಕ್ಲೆನ ಬುಕ್ಸ್ ಬುಕ್ಕ ಸರ್ಪ್ರೈಸ್ ಕೆಲವು ಗಿಫ್ಟ್ ಟೈಮ್ ಮತ್ತು ಶೇರ್ ಮಲ್ತದೆ. ಬಾಳೆ ಗೊಬ್ಬೊಂದುಲ್ಲೆ ಎಣ್ಣೆ ಪೂಜೆ ರಂಡು ಬಲೆಪ್ಪ ಎಣ್ಣೆ ಪೂಜೆಗೆ ನಮ್ಮ ಆ್ಯಂಡ್ ನಾನು ಓ ಟೈಪ್ ವೀಡಿಯೋಸ್ ಇಷ್ಟ ಆಪುಂಡು ಹೆಂಗೆ ಕಮೆಂಟ್ ತೆರಿಪಾಲೆ ಮಾರ್ನಿಂಗ್ ರೂಟೀನ್ ಅಥವಾ ಏನು ಬಾಲದೊಟ್ಟಿಗೆ ಪುನಃ ಸ್ಪೆಂಡ್ ಮನ್ಪುನಂಚಿನ ಟೈಮ್. ಸೊ ಇಂಚ ಮತ್ತೆಲ್ಲ ವೀಡಿಯೋಸ್ ಮನ್ಪುಡು ನಿಂಕ್ಲೆ ಇಷ್ಟ ಉಂಡು. ಸೊ ನಿಖಿಲ್ ಕಮೆಂಟ್ ಮಲ್ತಾರನ ಅವೇ ಟೈಪ್ದ ವೀಡಿಯೋಸ್ ಮಲ್ಪರೆ ಟ್ರೈ ಮಲ್ಪೆ ಇತ್ತೆ ಸದ್ಯಕ್ಕೆ ಬಾಲದ ಮೀದು ಮಾತಾಂಡು. ಆ್ಯಂಡ್ ಈ ಬಾಕ್ಸ್ ನಿಖಿಲೆ ಲಾಸ್ಟ್ ಟೈಮ್ ತೋಚ್ಪದಿತ್ತೆ ಅನ್ಬಾಕ್ಸಿಂಗ್ ವೀಡಿಯೋಡು. ಏನು ಓಲೋ ಪ್ರಮೋಷನ್ ವೀಡಿಯೋ ಹತ್ತೊಂದು ಅಂಡ್ಲ ಈ ಬಾಕ್ಸ್ ಮಸ್ತ್ ಎಡ್ಡೆ ಉಂಡು ಆ್ಯಂಡ್ ಇದು ಯೂಸ್ ಮಲ್ತೊಂದುಲ್ಲೆ. ಕ್ವಾಲಿಟಿ ವೈಸ್ಲ ಮಸ್ತ್ ಎಡ್ಡೆ ಉಂಡು ಆ್ಯಂಡ್ ಮಸ್ತ್ ಕುಂಟ್ಲ ಪತ್ತುಂಡು. ಅಂಚನೆ ನೆಕ್ಸ್ಟ್ ವ್ಲಾಗ್ಸ್ ಟೆಂಪಲ್ಗೆಲ್ಲ ಪೋಂದುಲ್ಲ. ಬಾಲೆನೂರೆಲ್ಲ ಟೆಂಪಲ್ ಪೋರೆ ಪುಂಡತ್ತೆ ಅಂಚ ಪೋಂದುಲ್ಲ. ಆ ವ್ಲಾಗ್ ಏನು ನೆಕ್ಸ್ಟ್ ತೋಚ್ಪವೆ ಇತ್ತೆ ಇನ್ನಿತ ವೀಡಿಯೋಡು ಇತ್ತೆ ಅಮ್ಮ ಮುಲ್ಪತುಲ್ಲೆ ನೆಕ್ಸ್ಟ್ ಫುಲ್ ವೀಡಿಯೋನ ಅಮ್ಮನೇ ವ್ಲಾಗ್ ಮಲ್ತೊಂದುಲ್ಲೆರು. ಮತ್ತು ಮೀನು ಮತ್ತು ಕನ ಇದ ಒಂದು ಅಂಜಲ್ ಮೀನು ಆ್ಯಂಡ್ ಅಂಚ ಅಮ್ಮ ರೆಡಿ ಮಂತುಂಡೇರು. ನೆಕ್ಸ್ಟ್ ಇತ್ತೆ ಮಾತು ನಿಕ್ಲೊಟ್ಟಿಗೆ ಅಮ್ಮನೇ ಪಾತಿರುವೆರು. ಸೊ ಎಂಕ್ಲ ಮಸ್ತ್ ಸರ್ಪ್ರೈಸ್ ಆಂಡ್ ಅಮ್ಮ ಇಚ್ಚೋಕು ವ್ಲಾಗ್ಡ್ ಪಾತಿರೋರು ಬಂದೊಂದು ಫಸ್ಟ್ ಟೈಮ್. ಸೊ ಕಂಪ್ಲೀಟ್ ಆದ ನೆಕ್ಸ್ಟ್ ವ್ಲಾಗ್ ಅಮ್ಮನೇ ಪಾತಿರುವೆರು. ಫಸ್ಟಿಗೆ ನೀರುಳ್ಳಿಲ ಟೊಮೆಟೊ ಎಲ್ಲ ಬೇಯದು ಇದೆಯಾ ಐದು ಬೊಕ್ಕ ನೀರುಳ್ಳಿಲ ಟೊಮೆಟೊ ಎಲ್ಲ ಪೊರ್ಲು ಬೇಯ್ತಿನ ಹಿಡಿದು ಬೊಕ್ಕ ಅರೆಪ್ಪು ಪಾಡೊಂದುಲ್ಲೆ. ಅರೆಪ್ಪುಗು ಮುಂಚಿ ಕೊತ್ತಂಬರಿ ಒಂಚೂರು ಮೆತ್ತೆ ಒಂಚೂರು ಜೀರಿಗೆ ಒಂಚೂರು
ಸಾಸಿವೆ, ಒಂಚೂರು ಶುಂಠಿ, ಬೆಳ್ಳುಳ್ಳಿ ಮತ್ತು ಪಾಡ್ದು ಸಣ್ಣ ಕಡೆದು ನೀರುಳ್ಳಿ ಟೊಮೆಟೊ ಎಲ್ಲ ಬೇಯ್ತು ನೆಡ್ಬೊಕ್ಕ ಅರೆಪು ಎಣ್ಣೆ ಅರೆಪು ಅದಾಮಲ್ತದ ಎಡ್ಡೆ ಕೊದಿನಾಗ ಇದಕ್ಕೆ ಮೀನು ಬಾಣೆ ಕೊಂತ ನೀರು ಕೂಟುದು ಕಡೆಯ ಜಾರನ ತೊರಲ್ತದೆ ನೀರು ಕೂಟುದು ಅದಕ್ಕೆ ಮಂತೊಣ್ಣೆ ಅರೆಪು ರೇಸ ಕೊರ್ತಾನಾಗ ಕುದಿ ಬರ್ಕೊಂಡು ಕೇತು ಕೂಡ ಆತ ನೀರು ಅದ ಮಂತದ್ದು ಕೊದಿನಾಗ ಸರಿ ಹಾಕೊಂಡು ಈತ ಅದ ಮಲ್ಪದು ಅದ ಮಲ್ತದ್ದು ಚೂರು ಉಪ್ಪು ಪಾಡೋಡು ಚೂರು ಮಂಜಾಲದ ಪುಡಿ ಪಾಡೋಡು ಚೂರು ಮಂಜಾಲದ ಪುಡಿ ಪಾಡೋಡು ಉಪ್ಪು ಪಾಡೋಡು ಉಪ್ಪು ಪಾಡು ರುಚಿಗೆ ತಕ್ಕ ಉಪ್ಪು ಅಂಜಲ್ ಮೀನಿಂದ ಕಜಿಪು ರೆಡಿ ಆಪುಂಡು ಅಂಜಲ್ ಮೀನು ಭಾರಿ ರೇಟ್ ಈ ಮೀನಿಗೆ ಮಾತ್ರ ಎಲ್ಲಿ ತಿಕ್ಕಂಡು ಮಲ್ಲ ಮೀನು ತಿಕ್ಕಚ್ಚಿ ಒಂತೆ ಕಾಯಿ ಪೆರದಿ ಕಂದು ಬೇತೆ ಬೇತೆ ಮಲ್ತೊಂದುಳ್ಳೆ ಅಂತ ಕಜಿಪೋಗು ಬೀಲದ ಪೀಸೆಲ್ಲ ತಲೆಯೆಲ್ಲ ಕಚ್ಪನ್ ಪೋಗ ಎಡ್ಡೆ ಪೀಸನ್ನ ಕಾಯಿ ಪೆರದಿಕ್ಕ ಜೋಕ್ಲಿಗೆ ಕಾಯ್ತಿನ ಮೀನು ಭಾರಿ ಇಷ್ಟ ಕಾಯಿ ಪೆರೆ ಕಾಯಿ ಪೆರೆ ಫುಲ್ಲು ಬಂದಿದ್ದೀನಿ ಕ್ಲೀನ್ ಬೆಕ್ಕೋಡು ಕುದಿ ಕರೆಕ್ಟ್ ಕಾಯಿ ಮುಂಚಿ ಪಾಡೋ ಒಂದುಲ್ಲೆ ಕಾಯಿ ಮೀನಿಗೆ ಕಾಯಿ ಮುಂಚಿ ಪಾಂಡ ಟೇಸ್ಟಿ ಟೇಸ್ಟಿ ಒಂದುಂಡು ಇತ್ತೆ ಮೀನು ಪಾಡ ಒಂದುಲ್ಲೆ పొరలు కొద్ది ఆడు మీద కచ్చిపూర రెడీ ಕಚ್ಚಿಪು ಕೊದಿಯೊಂದುಂಡು ಮೀನ್ದ ಕಚ್ಚಿಪು ರೆಡಿ ಅಂಡು ಮೀನ್ದ ಕಚ್ಚಿಪು ದಿಂಜ ಕೊದಿಪಾರವಲ್ಲಿ ಈತೆ ಕೊದಿಯೋಡು ಮೀನು ಕಾಯ್ತಾರೆ ಚೂರು ಕ್ಲೀನ್ ತೆಕ್ಕೊಂದಿಲ್ಲ ಬೇಯಿಸಿ ಕಾಯ್ತಾರೆ ಮೀನು ಕಾಯ್ಪೆರೆ ಮಂತನ ಮಸಾಲೆ ಕಡೆದೆ ಮಂತನೆ ಒಂಜಿ ಪುಳಿ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ಪೂರ ಪಾಡ್ದು ಅವಳಿಟ್ಟ ಟೇಸ್ಟ್ ಹಾಕೊಂಡು ಪಿಸ್ ಮಸಾಲೆ ಹಿಡ್ದು ನಮಾನಿ ಮಂತನ ಅರಿಪು ಟೇಸ್ಟ್ ಹಾಕೊಂಡು
ಮಂಜದ ಪುಡಿ ಒಂಚೂರು ಕೆತ್ತಿ ಪಾಂಡ ಅರೆಪು ಬರಲು ಪತ್ತು ಚೂರು ಕೆತ್ತಿ ಪಾಡೊಂದೆ ಕೈತ್ತೆ ಪೊರ್ಲು ಕಲ್ಲಡಂಡ ಇಲ್ಲಿ ಮಿಕ್ಸ್ ಹಾಕ್ನು ತೆಗಿ ಮೀನು ಪಾಡೊಂದುಲ್ಲೆ ಗ್ಯಾಸ್ ಅಪ್ಪ ಮಸಾಲೆಗೆ ಮೀನು ಪಾಡೊಂದುಲ್ಲೆ ಅಂಜಲ್ ಮೀನ್ದ ಪೀಸ್ ಅಕ್ಕಲಿ ಕ್ಲೀನ್ ಮಂತ್ ಕೊಡ್ಪೀರ ಪಗ ಚೋಕ್ ಹಾಕೊಂಡು ಪೀಸ್ ನಮ್ಮ ಮಲ್ತು ಹಿಡ್ದು ಇಲ್ಲೆಲ್ಲ ಪೀಸ್ ಮಲ್ತಿದ್ದೀರು ಚನಿ ಇಂಕ್ಲಿನ್ ಚನಿ ಮೀನು ಕಾಯ್ಪನೆ ಗೆಡ್ಡೆ ಪುಳಿ ಮುಂಚಿ ಖಾರ ಒಯ್ತು ದಿಪ್ಪಲು ಪೊರ್ಲು ಬಾಕ್ಸ್ ಪಾಡು ಫ್ರಿಜ್ ಹಿಡ್ದು ಇಂಡ ನಂಗೆ ಬೋಡನಾಗ ಎರಡು ಪೀಸ್ ಕಾಯ್ತೇನೆ ರಾಪುಂಡು ಚುದೆಟೆ ದೀರೋಡು ನಿಜ್ಜು ಮುಟ್ಟ ದಿಂಡಲೆ ಅವು ಒಡನಾಗ ಒಂಜಿ ಪೀಸ್ ಕಾಯ್ತೊಣ್ಣೆ ಬೋಂಡಿ ಕಡುಬುರ ಪಟ್ಟೆ ಅಂತಾರೆ ಸಾಲ್ಟ್ ಚೆನ್ನ ಪಾಡೋದು ಏನಾಡು ಎಂಚಾತನ ಸೂಪರ್ ಆತದ ಪಪ್ಪ ನಡೆ ಎಂಚಾತನ ಎಂಚಾತನಪ್ಪ ಸೂಪರ್ ಅಮ್ಮಗೆ ಎಂಚಾತನ ಸೂಪರ್ ಫ್ರೆಂಡ್ಸ್ ಭಲೆ ಭಲೆ ಫ್ರೆಂಡ್ಸ್ ಮೀನು ಉಂಟಾ ಫ್ರೆಂಡ್ಸ್ ವೃದ್ಧಿಗೆ ಎಂಚಾತಂದೆ ಸೂಪರಾ ಅಲ್ಲಿ ಚೂರು ತಿಂದನೆ ವೃದ್ಧಿಗೆ ಎಂಚಾತಂದೆ ಸೂಪರಾ ಅಲ್ಲಿ ಚೂರು ತಿಂದನೆ ಫ್ರೆಂಡ್ಸ್ ಇಂಥ ವಿಡಿಯೋ ತುಯ್ಯರತ್ತೆ ಸೊ ಎಂಕ್ಲ ಮತ್ತೆ ಸರ್ಪ್ರೈಸ್ ಹೆಂಗೆ ಆದಿತ್ತು ನಮ್ಮ ಹೆಣ್ಣ ಫಸ್ಟ್ ಟೈಮ್ ಇದು ಬ್ಲಾಗ್ ಲಿಂಚ ಅಂತ ಪಾತಿರ್ ನಾವು ಸೊ ಆರೆಗ್ಲ ಇಂಟ್ರೆಸ್ಟ್ ಉಂಡು ಸೊ ಎಂಕ್ಲ ಮಸ್ತ್ ಇಷ್ಟ ಆದಿತ್ತಂದ್ರೆ ಅಮ್ಮ ಅಂಚನೆ ಮೀನ್ದ ಕಜ್ಪುರ ಬಾರಿ ಶೋಕ್ ಆದಿತ್ತಂದ್ರೆ ಪಂಡ ಮಸಾಲೆ ಅಮ್ಮನೆ ಮಲ್ತನೆ ಹಿಡ್ದದ ಎಂಕ್ಲ ಮಿಗ್ದಿಗ್ಲಾತೆ ಏಪಲ ಅವೇ ಇಷ್ಟ ಅಮ್ಮ ಮಂತನ ಮಸಾಲೆ ಫಿಶ್ ಫ್ರೈ ಮಸಾಲೆ ಇಡ್ತಲ್ಲ ಆ ಫ್ರೈಲ ಮಸ್ತ್ ಶೋಕ್ ಆದಿತ್ತಂದ್ರೆ ಅಂಚೆ ಇನ್ನಿತ ದಿನ ಈ ಟೈಪ್ ಎಂಕ್ಲ ಕರಿಂಡು ಸೊ ನಾನು ಎಲ್ಲದ ವ್ಲಾಗ್ ತೋಡದೆ ದಾದ ಅನ್ಪಂಡದು ಎಲ್ಲದ ವ್ಲಾಗ್ ಬರ್ತದ್ದು ಎಂಕ್ಲ ಟೆಂಪಲ್ ಪೋಂದಿಲ್ಲ ಸೊ ಆ ವ್ಲಾಗ್ನ ಶೇರ್ ಮಲ್ತೊಂದುಲ್ಲೆ ಹೋಪ್ ಇಂಥ ವಿಡಿಯೋ ನೆಕ್ಲೆ ಮಾತ್ರ ಇಷ್ಟ ಆತನ ನೆನೆದಾಂಡೆ ಇಷ್ಟ ಆದಿತ್ತನ ಪ್ಲೀಸ್ ಎನ್ನ ವಿಡಿಯೋಗೊಂದು ಲೈಕ್ ಕೊರ್ಲೆ ಅಂಚನೆ ನೆಕ್ಲಿ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚೆ ಯಾನ್ ನೆಕ್ಲಿ ತಿಕ್ಕು ನನ್ನದು ವಿಡಿಯೋ ದೊಟ್ಟಿಗೆ ಮುಟ್ಟ ಬೈ ಬೈ ಟೇಕ್ ಕೇರ್ ಒಂದು ಐಡಿಯಾ ಅಲ್ದಾ ಬಟರ್ ಸ್ಕಾಚ್ ಕಾಜು 8 तुझे रहता चैनल ಆರ